ಹಾಯ್ ಹಲೋ ನಮಸ್ತೆ ಮತ್ತೆ ರೆಗ್ಲ. ಸೊ ಯಾನಿತ್ತಪ್ಪ ಒಂದುಲ್ಲೆ ನಮ್ಮ ಮಣಿಪಾಲಗ್ ಸೊ ಮಣಿಪಾಲಡ್ ಒಂಜಿ ಕಿಂಜ ವಿಡಿಯೋ ಶೂಟ್ ಉಂಡು. ಒಂಜಿ ಕಿಂಜ ಶಾರ್ಟ್ ಆ್ಯಕ್ಚುಲಿ ರೀಲ್ಸ್ ಅವು. ಸೊ ಒಂಜಿ ರೀಲ್ಸ್ದ ಶೂಟ್ ಮಲ್ತೊಂದುಲ್ಲ. ಸೊ ಎಂಕ್ ಆ್ಯಕ್ಟಿಂಗ್ ಪೂರ ಆತು ಬರ್ಪುಜಿ ಮಾರೆ ಒಟ್ರಾಸಿ ಎಂಚಾಪುನ್ ಗೊತ್ತುಜಿ. ಸ್ವರಾಜ್ ಶೆಟ್ರೆನ ನೆತ್ತರಿಕೆರೆ ಸಿನಿಮಾದ ರೀಲ್ಸ್ದ ಕಾಂಟೆಸ್ಟ್ ಆವೊಂದುಂಡು ಪಂಡ ಏರ್ನ ಹೈಯೆಸ್ಟ್ ವ್ಯೂಸ್ ಬರ್ಪುಂಡು. ಸೊ ಅಕ್ಲೆಗೆ ನನ್ನ ಕ್ಯಾಶ್ ಪ್ರೈಸ್ ಉಂಡಿಗೆ. ಸೊ ಐಕೋಸ್ಕರ ಒಂಜಿ ರೀಲ್ಸ್ ಮಲ್ಪರೆ ಉಂಡಿಗೆ. ಸೊ ಐಕೋಸ್ಕರ ಮಾತ್ರ ಮಲ್ತೊಂದಿಪ್ಪುನು ಈ ಒಂಜಿ ಕಿಂಜ ರೀಲ್ಸ್ನ. ಆ್ಯಕ್ಚುಲಿ ಆ್ಯಕ್ಟಿಂಗ್ ಪೂರ ಆತು ಬರ್ಪುಜಿ ಆಂಡಲ ತೂಕ ಫಸ್ಟ್ ಟೈಮ್ ಒಂಜಿ ಕಿಂಜ ಶಾರ್ಟ್ ಮೂವಿದ ಲೆಕ್ಕ ಒಂಜಿ ಸ್ಪೂಪ್ ಏನೋ ಅನ್ಪೇರು. ಸೊ ಐಟ್ ಆ್ಯಕ್ಟ್ ಮಲ್ಪುನು ತೂಕ ಎಂಚ ಬರ್ಪುಂಡು ಬಂದು ಫೈನಲ್ ಅದು ನಾನು ಸೀದಾ ನಿಕ್ಲಾಗ ನಾನು ಮಣಿಪಾಲಡ್ ಸಿಕ್ಕುವೆ. ನಮ್ಮ ಬತ್ತ ಮಣಿಪಾಲಗ್ ಮೇರೆ ನಮ್ಮ ಐನಿತ ಹೀರೋ ಮೇರ್ನ ಗೈಟಿ ಪೆಡ್ತೀನಿ ಪುನ್ನಮ್ಮ ಸ್ಪಾಟ್ ಬರ ಲಾಯ್ಕೊಂಡು ಮಾತ್ರ ಬಾಯಿಗೆ ಮೀನು ಗೋಡ ಇದು ನರಕ ಮಾರಿ ಟೇಸ್ಟ್ ಸ್ವಲ್ಪ ಗಸಂಟು ಬೀಟ್ರೂಟ್ ಬಾಯಿ ನೆತ್ತಿರ್ ಬೋಡ ಒಂದು ನ್ಯಾಚುರಲ್ ಬೀಟ್ರೂಟ್ ನ್ಯಾಚುರಲ್ ಬೀಟ್ರೂಟ್ ರಸ ಮೋನೆಗೆ ಪುರ ಅವೇ ಬಾಣ ಮೋನೆ ಕುಂದು ಬಾಣ ಕಣ್ಣು ಉರಿ ಬರ್ಪುಂಡು ಅವು ಪಣ ತಾಲ ಅವು ನೆತ್ತಿರ ಒಂದು ಸ್ಮೆಲ್ ಟೇಸ್ಟ್ ಅವು ಪುರ ನರಕ ಬ್ಯಾಗ್ ಬರೋದಿಲ್ಲ ಲೀಕೇಜ್ ಬ್ಯಾಗ್ ಬರ ಕೆಂಪು ಕುಂಟು ಅಲ್ಲಿ ಸೇಮ್ ಉಂಟು ನೆತ್ತೇರಿ ಸೇಮ್ ಬಿಟ್ರೋಟಿ ಅವು ಸೇಮ್ ನೆತ್ತೇರಿ ಹೆಂಗೊಂದು ಕಿಂಜ ಕೊರ್ಲೆ ಮಾರೆ ಬಂದ నైట్ గోల్ ఉండి టక్కరట్టు అందా గోల్ ఉండా అంచెదాలు ఉందా బుజ్జి అంచెదాలా బుజ్జి ప్రెస్ మల్పి అయితే లోడాಣ ಗೋಲಿ ಮುಲ್ಲೆ ಮೂರು ಮಾರೆ ಸೌಂಡ್ ಗೊತ್ತಂಡ ಸೌಂಡ್ ತೂಪ ಸೌಂಡ್ ಬರ್ತದೆ ಮಾರ ಅಂಚೆ ಸೈಡ್ ಆ ಸೈಡ್ ತೂದು ಅಲ್ಲಿ ಇತ್ತಿನ ಉಸಿನ ಅಲ್ಲಿ ವಸ್ತುದು ಇದು ಬೇರೆ ಬಾಟ್ಲಿ ಬರೀ ಹೋಗುತ್ತೆ ಅಲ್ಲಿ ಒಂದು ಇಂಚು ತೂಪ ಇಂದ ಲಕ್ಕದು ವಸ್ತುದು ಅಂಚೆ ಸೌಂಡ್ ಆಡೋದು ಅಂಚೆ ಸೈಡ್ ತೂಪ ಶಾಪ್ ಇವರೇ ಮೊನ್ನೆ ಸಾಯಿಲ್ ಆಸೆ ಇಟ್ಟಿರ್ಲಿ ಬಾಟ್ಲಿ ಹೈಟ್ ಹಾಕ್ಬಾರ್ದು ನಿಗುರು ಇಂಚ ಕವರ್ ಅಲ್ಲಿ ಗೊತ್ತಂಡ ಈ ಸರ್ ಕವರ್ ಅಲ್ಲಿ ನಿಗುರು ಇರೋದ್ರ ಬಲ್ಲಿ ಅಂಚಿ ಲೈಟ್ ದಾಡಿಯಾಗ ಇದ್ರ ಬಲ್ಲಿ ಈ ನಟ ಕವರ್ ಅಲ್ಲಿ ನಟ ಫುಲ್ ಇಂಚ ಕವರ್ ಅದು ಇಂಚ ಶಾಕ್ ಹೊಡ್ದು ಒಂದಿತ್ತು ಇಂಚ ಶಾಕ್ ಬಾಯ್ ಹಂಗ ಇದು ತೋರ್ಪಿ ನಾನು ಅದಕ್ಕೆ ಎಂಟ್ರಿ ಒಂದಿತ್ತು ಒಂದು ಬೇರೆ ಗೊತ್ತಾಗುತ್ತೆ ಒಡೆ ಬತ್ತು ಉಂಟು ಒಂದು ಪಾತ್ರ ಸರ್ ಪಾತ್ರ ಮತ್ತು ತೊರೆಯನ್ನು ಮನೆ ಇರ್ತೀವಿ ಒನ್ಲಿ ಪಾತ್ರ ಹಾಪಣದ ಪಾತ್ರ ಪಾತ್ರ ಬರ್ತೀಯಾ ಆಕ್ಷನ್ ಇಂಚೆ ಪಡ್ತಾ ಏನೋ ತೂಪರ್ ಏನೋ ನೆತ್ತರೆ ಪಡ ಇಂಚದು ಅಂಚು ಇಂಚು ವ್ಯಾಪಾರ ಸುರ ತೂಪರ್ ಅಲ್ಲಿ ಪಡೋದು ಬಾಟ್ಲ್ ಇಂಚ ತಾಕದು ಸೀದಾ ಡೆ ಪೋಡ್ ವ್ಯಾಪಾರ ಸೈತರ್ ಇದು ಜಾರದು ಇಂಚ ಪೋಲಿ ಸೀದಾ ಈ ಪಸಂದ್ ಸ್ಪ್ರೆಡ್ ಔಟ್ ಐಬಕ ಇರಬಾರ್ದು ಇರ್ನ ವ್ಯಾಪಾರ ಸೀದಾ ಪಸಂದ್ ಬಂದು ಇದು ಬರ್ತಾರೆ ಬಕೀರಿ ಅನ್ ವ್ಯಾಪಾರ ಸಲ್ ಸಿಕ್ತು ಇರ್ನ ವ್ಯಾಪಾರ ಒಂದು ಆತ ಅರ್ನ ಒಂದು ವ್ಯಾಪಾರ ಹಂಗ ಚಾಕು ಹೋದಲ್ಲ ಚಾಕು ಮೂಲೆ ಪಡ್ ಇಂಚ ವಸ ಮಾಡಿ ಇಂಚ ಪೋಪ ಸಾಯಂಕಾಲ ಅದ ಗೆತ್ತ ಮೂಮೆಂಟ್ ಬರಬೇಕು ಅವ್ರು ಬರ ಆಗಲ್ಲ ಮೋನೆ ತೋಜತ್ತ ಮುಳ್ಚೂರು ಮಾಡ್ತೀವಿ ಮಸ್ತ್ ಬತ್ತಿ ಅವು ನೆತ್ತೇರು ಮಸ್ತ್ ಬತ್ತಿ ಏನು ಬರ ಮಾಡ್ತೀರಿ ಅವ ಅಮ್ಮ ರೋಲಿ ಅಂತ ಜ್ಯೂಸ್ ಅಂತ ಬರ ನಿಮಗೆ ಅಮ್ಮ ಬೀಟ್ರೂಟ್ ಬಾಳ ಐಕೊಂಚ ಪಾಡಿಯರ ಗೊತ್ತಿದೆ ಫೈನಲ್ ಆ್ಯಂಡ್ ಥ್ಯಾಂಕ್ ಯು ಮಸ್ತ್ ಥ್ಯಾಂಕ್ ಯು ಬತ್ತೀನಿ ಥ್ಯಾಂಕ್ ಯು ಒಂದು ಬರ್ತೀನಿ ಅವು ಬರಾಡು ಸುರು ಥ್ಯಾಂಕ್ ಯು ಮಲ್ಲ ವಿಲನ್ ಒಂದು ಬಕ್ಕ ಥ್ಯಾಂಕ್ ಯು ಇಲ್ಲ ಗಂಡು ನಿಕ್ಕೆ ಗಿಫ್ಟ್ ನಮ್ಮ ಕೊಡಂಜಿ ವಿಲನ್ ಬಿಸತಿ ಬಾಬು ಓಕೆ ಬ್ರೋ ಸಿಕ್ಕಗ ಅವಿ ಸರಿ ಸಿಕ್ಕಗ ಹಾಂ ಬಾವು ಸರಿ ഞാൻ ആക്ച്വലി ക്യാമറമാൻ അത് പോയിനി ആണ്ടല്ല ഒഞ്ഞി കിഞ്ഞ ആക്ട് കൊറിയർ എനിക്ക് ಸೊ ಆತ ಈ ಒಂಜಿ ವಿಡಿಯೋಡು